ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ನಿಕ್ಲು ದಾಯ್ತ ತಿಂಡಿ ಮಲ್ಪುನೊಂದು ಯೋಚನೆ ಮಲ್ತೊಂದಿತ್ತರ್ಡ ಈ ವಿಡಿಯೋನು ಕಡೆ ಮುಟ ತೂಲೆ. ಮಸ್ತ್ ಸುಲಭವಾಯಿನ ಅಂಚನೆ ರುಚಿಯಾಯಿನ ಒಂಜಿ ದೋಸೆನ್ ಇನಿ ಮಲ್ಪುಗ. ಐಕ್ ಮುಲ್ಪ ಯಾನ್ ಒಂಜಿ ಕಪ್ ದಾತ್ ಬಜಿಲ್ ದೆತ್ತೊಂದೆ. ಯಾನ್ ಮುಲ್ ದಪ್ಪ ಬಜಿಲ್ ದೆತ್ತೊಂದೆ, ನಿಕುಲು ಬೊಡನ್ ತೆಲು ಬಜಿಲ್ಲ ದೆತ್ತೊನೊಲಿ. ಒಂಜಿ ಒವು ವಾಟಿಡ್ ದೆತ್ತೊಂದರ ಅವೇ ವಾಟಿಡ್ ನಮ ರವ ದೆತ್ತೊನೊಡು, ಸಣ್ಣ ರವ ಉಂದು ಬಾಂಬೆ ರವ ಅವೆಲ್ಲ ಒಂಜಿ ವಾಟಿದಾತ್ ಪಾಡಿಯ. ಐಕ್ ಮುಕ್ಕಾಲು ವಾಟಿದಾತ್ ಕೊಜಪ್ಪು ದೆತ್ತೊಂದೆ, ದಪ್ಪ ಮೊಸರು. ಉಂದೆಕ್ ಯಾನಿತ್ತೆ ಅವೇ ಕಪ್ಪಡ್ತುಲೆ ಒಂತೆ ನೀರು ಪಾಡಿಯ ಬೊಕ್ಕ ತೂದು ನಮ ನೀರು ಪಾಡೋನ್ಗ. ಇತ್ತೆ ಒಂದಿನ ಶೋಕು ಬೆರವಡು, ಒಂದಿನ ಶೋಕು ಬೆರವುಗ ನಮ. ಇಂಚಿನನೇ ಮಸ್ತ್ ಬ್ರೇಕ್ಫಾಸ್ಟ್ ರೆಸಿಪಿನ ಯಾನ್ ಅಪ್ಲೋಡ್ ಮಲ್ದೆ, ನಮ್ಮ ತುಳುನಾಡದ ರೆಸಿಪಿನ ಪೂರ ಅಪ್ಲೋಡ್ ಮಲ್ದೆ ನಮ್ಮ ಚಾನಲ್ ಅವೆಲ್ಲ ವರ ತೋಲೆ. ಇತ್ತೆ ಕೊಡೊಂತೆ ನೀರು ಪಾಡೊಂದುಲ್ಲೆ ಒಂದು ಮಸ್ತ್ ಗಟ್ಟಿ ಆನಂದು. ಅಂಚೆ ನಮ್ಮ ತೂದು ನೀರು ಪಾಡೋನ್ಗ ನೆಕ್ ವರಾನೆ ಜಾಸ್ತಿ ನೀರು ಪಾಡ್ನು ಬೊರ್ಚಿ ತುಲೆ. ಇತ್ತೆ ಕೊಡೊಂತೆ ನೀರು ಪಾಡ್ದು ಅವಿನ ಶೋಕು ಬೆರಾದು ತುಲೆ ಬೆರಯ ಆಂಡಲ ನೀರು ಕಮ್ಮಿ ಆಂಡು. ಇತ್ತೆ ನನ್ನೊಂತೆ ನೆಕ್ಕ್ಯಾನು ಒಂಜಿ ಅರ್ಧ ವಾಟಿದಾತು ನೀರು ಪಾಡುವೆ. ಒಟ್ಟಾರೆ ತುಲೆ ಒಂಜಾರೆ ವಾಟಿದಾತು ನೀರು ಪಾಡಿಯೆ. ಒಂಜರೆ ವಾಟಿ ನೀರು ಪಾಡ್ದು ಒಂದೊಂದು ಶೋಕು ಬೇರೆದು ನಮ್ಮ ಮುಚ್ಚಳ ಮುಚ್ಚಿದು ಒಂಜಿ 10 ನಿಮಿಷ ಅಂಚನೆ ಬುಡ್ಕ. ಮಸ್ತ್ ರುಚಿ ಆಪುಂಡು ಬೊಕ್ಕ ಬೇಗ ಆಪಿನ ಒಂಜಿ ದೋಸೆ. ಇತ್ತೊಂಜಿ 10 ನಿಮಿಷ ಆಕಿನ ತುಲೆ ಒಂದು ಶೋಕು ಬೋದಲ್ದುಂಡು, ಗಟ್ಟಿ ಆತುಂಡು ತುಲೆ. ಇತ್ತೆ ನಮ್ಮ ಒಂದೇನು ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆವಡು. ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ ಪೂರ ಬೊಕ್ಕ ಒಂತೆ ನೀರು ಪಾಡ್ದು ಸಣ್ಣ ಇಡ್ಲಿ ಹಿಟ್ಟದ ಹದಕ್ಕು ನಮ್ಮ ಒಂದೇನು ಕಡೆ ಒಡಾಪುಂಡು. ಮಸ್ತ್ ತುಲೆ. ಒಂಜಿ ವೇಳೆ ನಮ್ಮ ಅರಿ ಬೊದಲ್ಪರೆ ಮರತ್ತಂಡ ಇಂಚ ಬಜ್ಜಿಲ್ ರವ ಬೊಕ್ಕ ಕೊಜಪ್ಪು ಇತ್ತಂಡ ಆಂಡ್ ದೋಸೆ ರೆಡಿ ಆಪುಂಡು. ಹಿಟ್ಟು ತುಲೆ ಸೋಕಾದ ಇಡ್ಲಿ ಹದಕ್ಕೆ ಬೈದುಂಡು ಹಿಟ್ಟು. ಇಡ್ಲಿದ ಹಿಟ್ಟು ಎಂಚಪ್ಪುಣ ಆ ಹದಟ್ಟು ನಮ್ಮೊಂದೇನು ಕಡೆವಡು. ಮಸ್ತ್ ತೆಲುಪು ಕಡೆವರೆ ಪೋಡ್ಚಿ. ಇದನ್ನು ಮಿಕ್ಸಿ ಜಾರಿಗೆ ಒಂಜಿ ಕಾಲು ಲೋಟದಾದ ನೀರು ಪಾಡ್ದು ತೊರಲ್ತದ ನೆಕ್ ಕೊಟ್ಟುವೆ. ತುಲೆ ಹಿಟ್ಟು ಕೊಡೋರಪ್ಪನೊಂದುಲ್ಲೆ ಹಿಟ್ಟನ್ನು ತೆಳು ಮಲ್ಪರೆ ಪೋಡ್ಚಿ, ದಪ್ಪನೆ ಇಪ್ಪೊಡು ಹಿಟ್ಟು. ನಮ್ಮ ಮುಲ್ಪ ಬಜಿಲ್ ರವ ಪಾಡ್ದು ಮಲ್ತೊಂದುಲ್ಲ ಅಂಚಾದ ಅವು ಹಿಟ್ಟು ಇತೇ ದಪ್ಪ ಇಪ್ಪೊಡು. ಒಂದೆರಡು ತೆಳು ಮಲ್ತಂಡ ದೋಸೆ ಹಾಳಾಪುಂಡು. ಇತ್ತೆ ಈ ಹಿಟ್ಟಿಗೆ ಒಂಜಿ ಚಮಚದಾತು ಸಕ್ಕರೆ ಪಾಡಿಯ, ಉಪ್ಪು ನಿಕ್ಕಲ ಅನುಸಾರ ಪಾಡೊನ್ಲೆ. ಬೊಕ್ಕ ಒಂಜಿ ಚಿಟಿಕೆ ಸೋಡಾ ಪುಡಿ, ಸೋಡಾ ಪುಡಿ ಚೂರೇ ಚೂರು ಅವು. ಒಂದೇನು ಪೂರ ನಮ್ಮ ಶೋಕು ಬೆರ ಒಡ್ತುಲೆ ಒಂಜಿ ಕೊಂಜಿ ಶೋಕು ನಮ್ಮ ಬೆರವನ್ಗ. ಇತ್ತೆ ಬೆರದು ನಮ್ಮ ರಪ್ಪ ದೋಸೆನೆ ಮಲ್ಪುನು. ಉಂದೆ ನನ ನಮ್ಮ ದೀವರೆ ಇಜ್ಜಿ ತುಲೆ ಹಿಟ್ಟು ಶೋಕಾದ ಬೈದಂಡು ನನ ದೋಸೆ ಮಲ್ಪುಗ. ಐಕ್ ಮುಲ್ಪ ಯಾನೊಂಜಿ ಕಾವಲಿ ಬೆಚ್ಚವರಿದ್ದೆ. ಐಕ್ ಶುರುಕು ಚೂರು ನೀರು ಪಾಡ್ದು ಒಚ್ಚೊಂಡದ ಪಂಡ ಬೆಚ್ಚ ಬೆಚ್ಚ ತವಕ್ ಮೈತಂಡ ಅಡೆಗೆ ಅಂಟೋ ಮುಡೆಗೆ ಚೂರು ನಮ್ಮ ತವಕ್ ನೀರು ಪಾಡಂಡ ಅವು ಚಪ್ಪೆ ಹಾಕಿನ ದೋಸೆ ಬಿಡ್ಪೋರೆ ಶೋಕ್ ಆಪುಂಡು. ಬೊಕ್ಕೊಂಜಿ ಫ್ರೆಂಡ್ಸ್ ಈ ದೋಸೆನ ಮಸ್ತ್ ತೆಲ್ಪು ಮಲ್ಪರೆ ಬಲ್ಲಿ, ದಪ್ಪನೆ ಮೈಪುಡ್ತಲೆ ಚೂರು ಚೂರು ಇಂಚ ಸ್ಪ್ರೆಡ್ ಮಲ್ಪೊಡು. ಮಸ್ತ್ ತೆಳುವಾದ ಸ್ಪ್ರೆಡ್ ಮಲ್ಪರೆ ಬಲ್ಲಿ, ಈತೆ ತೆಳು ಮಲ್ತದು ಬೊಡೊಂಡ ಆಂಡ್. ಇತ್ತೆ ತುಲೆ ಏತ್ ಶೋಕು ಕಣ್ಣ ಕಣ್ಣ ಬೈದಂಡು ತುಯರತ. ಉರ್ದ ಬೇಳೆ ಅರಿ ಓಲ ಪಾಡ್ದಿಜಿ ಆಂಡಲ ಶೋಕು ಕಣ್ಣ ಕಣ್ಣ ಅದು ಬೈದಂಡು. ಮೇಲಿಗೆ ಚೂರು ನೆಯ್ ಪಾಡಿಯೆ, ನೆಯ್ ಬೊಡ್ಸಿಂದಾಂಡ ಎಣ್ಣೆಲ ಪಾಡೋಲಿ. ಉರ್ದ ಬೇಳೆ ಅರಿ ಅತ್ತಂಡ ಕಡಲೆಬೇಳೆ ಒವ್ವೇ ಬೇಳೆ ಪಾಡಂದೆ ಈತ ಸೋಕುದ ದೋಸೆ ರಪ್ಪ 10 ನಿಮಿಷಡ್ ರೆಡಿ ಆಪುಂಡು. ಖಂಡಿತ ನಿಕ್ಲೋರ ಟ್ರೈ ಮಲ್ಪ್ಲೆ. ಇಷ್ಟ ಆಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ತಗಲ ಜೊತೆ ಶೇರ್ ಮಲ್ತೊನ್ಲೆ. ತುಲೆ ಬೊಕ್ಕೊಂದು ಸೈಡ್ಲ ಬಾರಿ ಶೊಕ್ಕು ಬ್ರೌನ್ ಕಲರ್ ಆದ್ ಬೈದಂಡು. ಆ ಸಕ್ಕರೆ ಪಾಡ್ನೆದ ಹತ್ರ ಶೋಕಾದ ಕಲರ್ಲ ದೋಸೆದ ಬರ್ಪುಂಡು. ಇದು ನನ್ನೋರ ನನ್ನೊಂಜಿ ದೋಸೆಲ್ಲ ನಿಕ್ಲೆಗ್ ಮುಲ್ಪ ಪಾಡ್ದು ತೋಜ್ಪೊಂದುಲ್ಲೆ. ಬೊಕ್ಕೊಂಜಿ ಫ್ರೆಂಡ್ಸ್ ಸಕ್ಕರೆ ಪಾಡಂಡ ಒಂಜಿ ಒಂಜಿ ವೇಳೆ ಕೊಜಪ್ಪು ಪುಳಿ ಇತ್ತಂಡ್ಲ ಬ್ಯಾಲೆನ್ಸ್ ಆಪುಂಡು. ಬೊಕ್ಕೊಂಜಿ ದೋಸೆ ಶೋಕು ಕಲರ್ ಬರ್ಪುಂಡು. ಐಕ್ಕೋಸ್ಕರ ಸಕ್ಕರೆ ಪಾಡ್ನಿ ಆ ಮುಲ್ಪ. ಇತ್ತೆ ತುಲೆ ನನ್ನೊಂಜಿ ದೋಸೆಲ್ಲ ಅಂಚನೆ ಜಾಸ್ತಿ ತೆಲ್ಪು ಬೊಡ್ಚಿ ಮಲ್ಪುನ ಬುಡ್ಪೋನ ದೋಸೆನ, ದಪ್ಪವಾದ ದೋಸೆನ ಮೈಪೊಡು. ನನ್ನರ ಮುಚ್ಚಳ ಮುಚ್ಚಿದು ಮುಲೆಯನ್ನ ದೋಸೆ ಕಾಯ್ತು ತೋಜ್ಪೊಂದುಲ್ಲೆ. ತುಲೆ ಏತ್ ಶೋಕು ಕಣ್ಣ ಕಣ್ಣಾದು ಬೈದುಂಡು. ಮೇಲಿಗೆ ಚೂರು ನೆಯ್ ಪಾಡೊಂದುಲ್ಲೆ. ಚಟ್ನಿ ಅತ್ತಂಡ ಕೋರಿದ ಗಸಿ ಮಸ್ತ್ ಶೋಕು ಆಪುಂಡು ನೆಕ್. ತುಲೆ ಏತ್ ಶೋಕಾದ್ ಕಣ್ಣ ಕಣ್ಣಾದ್ ಬೈದುಂಡು. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಐತ ಬರೀ ಟಿಪ್ಪುನ ಬೆಲ್ ಬಟನ್ ಆಲ್ ಬಂದು ಪ್ರೆಸ್ ಮಲ್ತಡ ಯಾನು ಒವ್ವೆ ವೀಡಿಯೋ ಪಾಂಡ ನಿಕ್ಲೆ ನೋಟಿಫಿಕೇಶನ್ ಫಸ್ಟ್ಗೆ ತಿಕ್ಕೊಂಡು. ಇಂಚನೆ ಈ ದೋಸೆನ ನಮ್ಮ ಮೆಲ್ಲ ಮಕ್ತ್ ಪಾಡ್ಗ ಮಸ್ತ್ ಸಾಫ್ಟ್ ಆದಿಪ್ಪುಂಡು ಈ ದೋಸೆ. ದೋಸೆದ ಕಲರ್ಲ ತೊಲೆ ಬಾರಿ ಶೋಕಾದ್ ಬೈದುಂಡು. ಅಂಚನೆ ನಮ್ಮ ನೇಟ್ ಮಲ್ತೊಂದುಲ್ಲ ಅವುಲ ಎಡ್ಡೆ ಕಮ್ಮೆನ ಕೊರೊಂದುಂಡು. ಇಂಚಿನನೆ ಯಾನ್ ಬಟಾಟೆ ಪಾಡ್ದಲ ಒಂಜಿ ದೋಸೆ ಮಲ್ಪುನ ತೋಜ್ಪದೆ. ಅವುಲ ನಮ್ಮ ಚಾನೆಲ್ ಡ್ ಅಪ್ಲೋಡ್ ಆತುಂಡು ಅವೆಲ್ಲ ವರತೊಲೆ. ಇಂಚನೆ ಮಸ್ತ್ ದೋಸೆ ರೆಸಿಪಿನ್ಲ ಯಾನ್ ಅಪ್ಲೋಡ್ ಮಲ್ದೆ. ತುಲೆ ರುಚಿಯಾಯಿನ ಬೇಗ ದಿಢೀರಾದ ಆಪುನ ಒಂಜಿ ಚಾಗ್ ತಿಂಡಿ ಬಜಿಲ್ದ ದೋಸೆ ರೆಡಿ ಆಂಡ್. ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚನೆ ನಿಕುಲು ಶೇರ್ ಮಲ್ತುಜಿಡ ನಮ್ಮ ಚಾನೆಲ್ಗ್ ಸಪೋರ್ಟ್ ಆಪುಜಿ. ದಯದೀದ್ ಶೇರ್ ಮಲ್ತುದು ನಮ್ಮ ಚಾನೆಲ್ಗ್ ಸಪೋರ್ಟ್ ಮಲ್ಪ್ಲೆ. ತುಲೆ ದೋಸೆನ ಒಂಜಿ ತುಂಡು ಮಲ್ತು ತೋಜ್ಪೊಂದುಲೆ ಇತ್ತು ಸಾಫ್ಟ್ ಆದ್ ತುಲೆ ಮೃದುವಾದ್ ಬೈದುಂಡು. ಯಾನ್ ಮುಲ್ಪ ಕೋರಿದ ಗಸಿ ತೊಟ್ಟಿಗೆ ನಿಕ್ಲೆ ಸರ್ವ್ ಮಲ್ತು ತೋಜ್ಪೊಂದುಲೆ. ಚಟ್ನಿ ದೊಟ್ಟಿಗೆಲ ಮಸ್ತ್ ಸೋಕಾಪುಂಡು. ನನೊಂಜಿ ಅಟಿಲು ದೊಟ್ಟಿಗೆ ತಿಕ್ಕಗ ಕಡೆ ಮುಟ್ಟ ತುಯ್ನೆಕ್ ಮಸ್ತ್ ಧನ್ಯವಾದ.